ನಮಸ್ಕಾರ ಮಾತೆರೆಗ್ಲ ನಮ ಕುಡ್ಲದಕಲು ಕಲ್ಪೆರಿಗುಂದು ಬಿಲಿದ ಮಿತ್ತು ಅತನ ಮದಿಮೆ ಆದು ಕುಡ್ಲ ಬುರ್ದು ಪಿದೈ ಪೋಂಡ ಒಂಜೇ ವಾರ ಬೊಕ್ಕ ಶುರುವಾಪುಂಡು. ಕೋರಿದ ಸುಕ್ಕ, ಮೀಂದ ಪುಳಿ ಮುಂಚಿ, ನೀ ದೋಸೆ, ಪುಂಡಿ, ಸೇಮಿದಟ್ಟೆ ಮಾತ ನೆನ್ಪಾಯಿರಿಗು. ಅಂದು ದಾಯ ಪಂಡ ಕುಡ್ಲದ ಅಡಿಗೆದ ಪರಿಮಳ ರುಚಿಯೇ ಅಂಚ. ನಮ ಕೈನ ಜಾಸ್ತಿ ದಿನ ಬುರ್ದು ಕುಲ್ಯರಿಗ ಆಪುಜಿ. ಈ ಕುಡ್ಲದ ಅಡಿಗೆಲೆಡು ಮರುವಾಯಿ ಪುಂಡಿದ ಹವಾ ಗೊತ್ತುಂಡತೆ. ಫುಲ್ ಫೇಮಸ್. ಮರುವಾಯಿ ಪುಂಡಿ ಇಷ್ಟಪಡ್ಪನಕಲ್ ಮಸ್ತ್ ಜನ ಒಲ್ಲೇರು. ಇತ್ತೆ ಮರಿಯಲಡಂತೂ ಮಸ್ತ್ ಮರುವಾಯಿಲ ತಿಕ್ಕೊಂಡು ಎಂಕಲ್ ದುಂಬೂರ ಸ್ವಾತಿ ಅತ್ತಿಗೆನ ಇಲ್ಲಡೆ ಬನ್ನಾಗ ಆರೆಂಗ್ಲೆ ಮರುವಾಯಿ ಪುಂಡಿ ಕೊಡ್ತಿತ್ತರು. ಮಸ್ತ್ ರುಚಿ ಇತ್ತಂಡು. ഞാനಂತೂ ಕಾತೊಂದೇ ಇದ್ದೆ ನನ್ನೊಂದ್ಸತಿ ಅರ್ನಕೈತ ಮರುವಾಯ್ದ ಪುಂಡಿ ಏಪ ತಿನ್ಪಿಂದು. ಸೊ ಇನಿ ಮಸ್ತ್ ಮರುವಾಯಿಲ ಪತೊಂಬ ಇದ್ದಿರು. ಎಂಗ್ಲೆಗಂತೂ ಡಬಲ್ ಧಮಾಕ. ಸ್ವಾತಿ ಅತ್ತಿಗೆ ಮರುವಾಯಿ ಪುಂಡಿದ ಒಟ್ಟಿಗೆ ಮರುವಾಯ್ದ ಸುಕ್ಕಲ ಒಂತೊಂದಲ್ಲಿರು. ಸಾರಿ ಎಂಚ ಮರುವಾಯ್ದ ಪುಂಡಿ ಮನ್ಪೇರು ಸುಕ್ಕ ಎಂಚ ಮನ್ಪೇರು ಬಂದು ಯಾನಿಗ್ಲಿಗೆ ಡೀಟೇಲ್ ಹತ್ತೋಚವೆ. ಮುಲ್ಪ ಪುಂಡಿ ಮನ್ಪೇರಿಗಿಂದ ಮೂಜಿ ಕಪ್ಪದಾತು ಉರ್ಪೇಲ್ ಅರಿನು ಬುದುಲೆರೆ ಪಾರ್ದಿತ್ತಿರು. ಕೆಲವರು ಈ ಅರಿನ ಕಡೆಯರೆ ಕಷ್ಟ ಆಪುಂಡು ಬಂದು ಬೊಲಂತ ಅರಿತ ಪುಂಡಿ ಮನ್ಪೇರು. ಅಂಡ ಉರ್ಪೇಲ್ ಅರಿತ ಈಜನ ಕಜೆ ಅರಿತ ಪುಂಡಿಯೇ ಜಾಸ್ತಿ ರುಚಿ. ನೇನಿಕಲ್ 7 ಗಂಟೆ ಇತ್ತು 8 ಗಂಟೆದಾತು ಪೊತ್ತು ಪೊದುಲೆರೆ ಪಾಡಿ ಅಂಡ ಮಿಕ್ಸಿಡ್ ಕಡೆಯರೆಗ್ಲ ಸುಲಭ ಆಪುಂಡು. ಇತ್ತೇನೇನು ಶೋ ಕಡೆ ತೆಕ್ಕದು ಮಿಕ್ಸಿಡ್ ಪಾಡ್ಬೇರು. ಕಡೆನಗನಿ ಚೂರು ಕಲ್ಲು ಉಪ್ಪುಲ ಒಂತೆ ನೀರ್ಲ ಪಾಡ್ದು ಕಡೆ ಒಂದಲ್ಲಿರು. ಚೂರು ಆಯ್ನಾತಿಯೇ ಗಟ್ಟಿಯೇ ಕಡೆಯೋಡು ಆಪುಂಡು. ದಾಯಪಂಡ ಬೊಕ್ಕ ಮಾಜನಗ ಸುಲಭ ಆಪುಂಡು. ಬಂದನ್ ಮಾಜವನಾಥ ಪೊರ್ತುಗು ಪುಂಡಿ ಬೇಯರೆಗು ಮೂಲು ನೀರ್ಲ ಬೆಚ್ಚ ಆವಡು ಬಂದು ಪುಂಡಿದ ಕರಟ್ಟು ನೀರ್ಲ ಬೆಚ್ಚಾರೆ ತೀವೊಂದುಲ್ಲಿರು. ಇತ್ತೆ ಬಂದನ್ ಒಂಜಿ ಮಲ್ಲ ಬಾಣಲಿಟ್ಟು ತೆತ್ತೊಂದು ಮುಲ್ಪ ಮಾಜ ಒಂದುಲ್ಲಿರು. ಗಟ್ಟಿಯ ಕಡೆಯೇನಿದ್ದಾದೊಂದು ಮಾಜರಿಗೆ ಜಾಸ್ತಿ ಪೊರ್ತು ತೆತ್ತೊನೊಂಜಿ ಒಂಜಿ 10-15 ನಿಮಿಷ ಆತೆ ಪುಂಡಿದ ಬಂದಲ ರೆಡಿ ಆಪುಂಡು. ಬಂದನ್ ಮಾಜದ ಆಯ್ಬೊಕ್ಕ ಐನ್ ಚೂರ್ ಪೊರ್ತು ಪುಡ್ಲೆ ಅದಾಯ್ಪಂಡ ಬೆಚ್ಚ ಬೆಚ್ಚಡು ಪುಂಡಿ ಮನ್ಪೆರೆಗೆ ಬಂಗ ಆಪುಂಡು. ಜಾಸ್ತಿ ಚೌಲಿ ಅರೆಗ್ಲ ಪುಡೊಚ್ಚಿ ಮುಲ್ಪ ನೀರ್ಲ ಎಡ್ಡೆ ಬೆಚ್ಚ ಆದಿತ್ತಣ್ಣು. ಕೆಲವರಿಗೆ ಎಲ್ಲೆಲ್ಲ ಪುಂಡಿ ಮಂತದ ಪಾಡ್ಬೇರು ಮರುವಾಯಿ ಪುಂಡಿ ಮನ್ಪುನಗ. ಅಂಡ ಸ್ವಾತಿ ಮುಲ್ಪ ಚೂರು ಮಲ್ಲ ಮಲ್ಲ ಪುಂಡಿಯೇ ಮಂತೊಂದುಲ್ಲೇರು. ದಯಪಂಡ ಅವು ಮನ್ಪೆರೆಗ್ಲ ಸುಲಭ ಆಪುಂಡು. ಬೊಕ್ಕೈನ್ ಅರೆಪುಗು ಪಾಡ್ನಾಗ ಬೋಡಾಯಿನ ಆತ್ ಮಲ್ಲೆಗೆ ಕಟ್ಟು ಮಂತದ ಪಾಡೊಲಿ. ಪುಂಡಿ ಪೂರ ಮಂತದಾಯ್ ಬೊಕ್ಕ ಐನೊಂಜಿ 20 ನಿಮಿಷದಾತು ಬೇಯ್ಪಲ್ ಬೊಕ್ಕ ಪುಂಡಿಲ ರೆಡಿ ಆದಪ್ಪುಂಡು. ಮುಲ್ಪ ಸ್ವಾತಿ ಮರುವಾಯಿ ಎಡ್ಡೆ ಉಂಡ ಇಜ್ಜ ಅಂದ್ರೆ ಚೆಕ್ ಮಾಡ್ತೊಂದುಲ್ಲೇರು. ಐನಿಂಚ ಬೊಟ್ಟುನಗ ಐತ ಸೌಂಡ್ ಉಂಡು ಗೊತ್ತಾಪುಣ್ಗೆ ಅವು ಎಡ್ಡೆ ಉಂಡ ಅತ್ತೆ ಹಾಳಾತು ನಂದು. ಎಡ್ಡೆ ಮರುವಾಯಿ ಚೂರು ತಿನ್ನಲ ಉಪ್ಪುಣಿಗೆ ಹಾಳು ಮರುವಾಯಿತ್ತು. ಎಂಕಲ್ ಮುಲ್ಪ ಪುಂಡಿ ಮನ್ಪೆರೆಗಿಂದ ಮಲ್ಲ ಮರುವಾಯಿಂದೆ ತೊಂದ ಅಂಚಾದು ಒಂಜೊಂಜಿ ಚೆಕ್ ಮಂದದ್ ಪಾಡೊಲಿ. ಅಂಡ ಎಲ್ಲೆ ಮರುವಾಯಿ ಆಂಡ ಇಂಚ ಚೆಕ್ ಮಂತೊಂದು ಕೊಲ್ಲುನ ಚೂರು ಕಷ್ಟ ಅವು. ಬೊಕ್ಕ ಮರುವಾಯಿನತೆ ಆಯ್ನಾತಿ ಎಡ್ಡೆಡು ಮೋಜಿನಾಲ್ ಸತಿ ಆಂಡಲ ಕ್ಲೀನ್ ಮನ್ಪುಲೆ. ಐತೆ ದಾದಣಲ ಗಲೀಜು ಉಪ್ಪೆರ್ಲ ಯಾವು. ಸೊ ಸರಿಯಾದ ಕ್ಲೀನ್ ಮಂತದೆ ಬೇಯರೆಕ್ತಿಲೆ. ಮುಲ್ಪ ಒಂಜಿ ಬಿಸಲಿಗೆ ಚೂರು ನೀರ್ ಪಾರ್ದು ಮರುವಾಯಿನ ಬೇಯರಿದೆ ಒಂದುಲ್ಲೆರು. ಅವೊಂಜಿ 15-20 ನಿಮಿಷ ಆಣಲ ದೆತ್ತೊನು. ಬೇಯ್ನಗ ಚೂರು ಕಲ್ಲು ಉಪ್ಪುಲ ಪಾಡ್ಲೆ. ಅವು ಬೇಯ್ತಿ ಬೊಕ್ಕ ಮರುವಾಯಿ ಇಂಚ ಓಪನ್ ಆಪುಂಡು. ನಮಕ್ ಮೀನ್ ಕ್ಲೀನ್ ಮನ್ಪುನಗ ಆಯ್ತ ಬಂಜಿಟ್ಟು ತಿಕ್ಕೊಂಡತೆ ಅಂಚನೆ ಮರುವಾಯ್ದ ಮಾಸದ ಉಲಾಯಿಲ ಇಪ್ಪುಂಡು. ಅವು ಆಯ್ತ ವೇನ್ಸ್ಗೆ ಐನ್ ತಿಂದಣ ಕೆಲವರಿಗೆ ಡೈಜೆಷನ್ ಪ್ರಾಬ್ಲಮ್ ಪಂಡ ಅಜೀರ್ಣಲ ಆಪುಂಡು ಪನ್ಪೇರು. ಅಂಚಾದ ಮಲ್ಲ ಮರುವಾಯಿನ ಕ್ಲೀನ್ ಮನ್ಪುನಗ ಐತ ವೇನ್ಸ್ನ ಕ್ಲೀನ್ ಮಂತದ ಪಾಡ್ಲೆ. ಕೆಲವೇರು ಮುಲ್ಪ ಇಡೀ ಮರುವಾಯಿನ ಕಜಪುಗ್ ಪಾಡ್ವೇರು. ಅಂಡ ಸ್ವಾತಿ ಮುಲ್ಪ ಮರುವಾಯಿದ ಮಾಸ ಉಪ್ಪುಣತೆ ಆ ಭಾಗನ್ ಮಾತ್ರ ಕಜಪುಗ್ ಪಾಡ್ವೇರು. ಅಂಚನೆ ಮರುವಾಯಿ ಬೀಪೈನ ನೀರು ಉಪ್ಪುಣತೆ ಐನ್ ದಕ್ಕೆರೆ ಪೋರ್ಚಿ ಐನ್ಲ ಮರುವಾಯಿಗೆ ಪಾಡ್ಲೆ. ದಯಪಂಡ ಅವೇ ಜಾಸ್ತಿ ರುಚಿ ಉಪ್ಪುನೆ. ಅಂಡ ಆ ನೀರಿನ ಪಾಡ್ನಾಗ ಐನ್ ಮಾತ್ರ ಅರಿತದ ಪಾಡ್ಲೆ. ದಯಪಂಡ ಮರುವಾಯಿಡ ದಾದಣಲ ಪೊಯ್ಯ ಮೇಲೆ ಇತ್ತಲ್ಲ ಅವು ಆ ನೀರದ ಅಡಿಟ್ಟು ಬಂದುದುಪ್ಪುಂಡು.
ನೇಕಿನ ಒಂಜಿ ಚಮಚದಾತು ಮಂಜಲ್ದ ಪೊಡಿಲ ಪಾಡ್ಲೆ ಬೊಕ ಒಂಜಿ ನೀರುಳ್ಳಿನ ಇಲ್ಲಿಲ್ಲೆ ಕಟ್ ಮಂತದ್ಲ ಮರವಾಯಿಗೆ ಪಾಡ್ಲೆ. ಮರವಾಯಿ ಬೇಯೊಂದು ಉಪ್ಪುನಗನೆ ಸ್ವಾತಿ ಮುಲ್ಪ ಪುಂಡಿದ ಅರೆಪುಲ್ನ ರೆಡಿ ಮಂತದಿದ್ದೆ. ಪುಂಡಿದ ಅರೆಪುಗು ಒಂಜರೆ ಗಡಿತಾತ ತಾರಯಿ, 4 ಚಮಚದಾತ ಕೊತ್ತಂಬರಿ, ಒಂಜಿ ಚಿಟಿಕೆದಾತ ಮೆತ್ತೆ, ಒಂಜಿ ಅರ್ಧ ಚಮಚದಾತ ಜೀರಿಗೆ, ಬೊಕ ಚೂರ್ ಪುಳಿ, ಒಂಜಿ ಆಜಿ ಕೆಂಪುದ ಮುಂಚಿ, ಅರ್ಧ ನೀರುಳ್ಳಿ, ಬೊಕ 3-4 ಪೀಸ್ ಬೆಳ್ಳುಳ್ಳಿ ಪಾರ್ದು ಕಡೆತೆರು. ನೆಕ್ ಪಾರ್ದಿನ ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಮುಂಚಿ ನೆನ್ ಪೂರಾರ್ ದುಂಬೆ ಫ್ರೈ ಮಂತದಿದ್ದಿತ್ತೇರು. ಅಂಚ ಅದು ಕೂಡ ಐನ್ ಫ್ರೈ ಮಂತವರೆಗೆ ಪೋತುಚೇರು. ಡೈರೆಕ್ಟ್ ಆದ ಮಿಕ್ಸಿಗೆ ಪಾರ್ದು ಬೊಕ ಐಕೊಂಚೂರು ನೀರ್ಲ ಪಾರ್ದು ಕಡೆದಿದ್ದಿತ್ತೇರು. ಅದ್ ಪುರ್ತನಗ ಪುಂಡಿಲ ಬೇಯ್ತದಿತ್ತಂಡು. ಅಂಚ ಏನು ಒಂಜಿ ಸಪರೇಟ್ ಪಾತ್ರೆ ಪೂರ ಪಾಡೊಂದುಲ್ಲೆರ್. ನಮ್ಮ ಮಲ್ಲ ಪುಂಡಿ ಮಂತನಿದ್ದಾದ ಐನು ಕಟ್ಟೆ ಮಂತದೆ ಅರೆಪುಗ್ ಪಾಡೋಡ್ ಹಾಕೊಂಡು ನಿಖಿಲ್ ಮೀನಿ ಎಲ್ಲೆಲ್ಲೆ ಪುಂಡಿ ಮಂತದಿತ್ತಾರಲ್ಲ ಐನ್ ಕಟ್ ಮನ್ಪೋಡೊಂದಿಚ್ಚಿ ಅಂಚನೆ ಬೋಡೊಂಡಲ ಪಾಡೊಲಿ. ಬೇಯ್ತದಿನ ಮರವಾಯಿನ ಇತ್ತ ಒಂಜಿ ಮಲ್ಲ ಪಾತ್ರೆಗ್ ಟ್ರಾನ್ಸ್ಫರ್ ಮನ್ಪಲೆ. ಐದ್ ಬೊಕ್ಕ ಐಕ ಕಡೆದೀತಿನ ಅರೆಪುಲ್ನ ಪಾಡ್ದು ಕೊದ್ಯಲೆ. ಅರಿಪು ಕೊದ್ದಿನಗ ಒಂಚೂರು ನೀರ ಆಯಲ್ಲ ಯಾವು ಮಲ್ಲೆ ಇಚ್ಚಿ ಬೊಕ್ಕ ಪುಂಡಿ ಪಾಡಿ ಬೊಕ್ಕ ಸರಿ ಹಾಕೊಂಡು. ಎಸ್, ಫೈನಲಿ ಮುಲ್ಪ ಮರವಾಯ್ದ ಪುಂಡಿಲ ರೆಡಿ ಆಂಡ್ ಮುಲ್ಪ ಸ್ವಾತಿ ಒಗ್ಗರಣೆ ಕೊರ್ತುಜೇರು. ನಿಖಿಲ್ ಬೋಡಿತ್ತ ನೀರುಳ್ಳಿದ ಒಗ್ಗರಣೆಲ ಕೊರಲಿ. ನನ ಸ್ವಾತಿ ಮರವಾಯ್ದ ಸುಕ್ಕ ಎಂಚ ಮನ್ಪೇರಂದು ತೂಕ. ಸುಕ್ಕಗ ಮುಲ್ಪ ಎಲ್ಲಿ ಮರವಾಯ್ದೆ ತೊಂದಿರು. ನೇನು ಸಪರೇಟ್ ಆದ ಎಡ್ಡೆ ಉಂಡ ಹಾಳುಂಡ ಅಂದು ಒಂಜೊಂಜಾದ ಚೆಕ್ ಮಾಡ್ಕೊಂಡ್ಕೊಳ್ಳೆರಗ ಆವಂದು ನೇನ್ ಪೂರ ಒಟ್ಟಿಗೆ ಬೇಯರು ತೀವೋಡು. ಬೇಯ್ತಿ ಬುಕ್ಕ ಇಟ್ಟು ಕೆಲವು ಓಪನ್ ಆವಂದಿನ ಮರವಾಯಿ ತಿಕ್ಕೊಂಡು ಅವು ಹಾಳು ಮರವಾಯಿ ಆದಪ್ಪು ಐನ್ ಕಜಿಪು ಪಾಡರೆ ಪೋರ್ಚಿ. ಮರವಾಯಿ ಚೂರು ಬೇಯಿನಗನೆ ಐಕೊಂತೆ ಕಲ್ಲುಪ್ಪುಲ ಒಂಜಿ ಚಮಚದಾತು ಮಂಜಲ್ದ ಪೊಡಿಲ ಪಾಡ್ಲೆ. ಸುಕ್ಕ ಮನ್ಪುನಗಲ ಅಂಚನೆ ನಿಖಲ್ ಇಡೀ ಮರವಾಯಿ ಬೋಡಣಲ ಪಾಡೊಲಿ. ಇಜನ ಆ ಮಾಸ ಇತ್ತನ ಭಾಗನ್ ಮಾತ್ರ ಬೋಡಿತನಲ ಪಾಡೊಲಿ. ಇತ್ತೆ ಸುಕ್ಕಗ ಪಾಡೆರೆ ಒಂತೆ ತಾರಾಯಿನ ಪೊದುಪೊಡು ಐಕ್ ಒಂಜಿ ಬಣಲೆ ದೆತ್ತೊಂದು ಒಂತೆ ತಾರಾಯ್ದ ಎಣ್ಣೆ ಪಾಡ್ದು ಅವು ಎಡ್ಡೆ ಕಾಯಿ ಬೊಕ್ಕ ಐಕ ಎಲ್ಲೆಲ್ಲೆ ಕಟ್ ಮಂತಿದಿನ ಒಂಜಿ ನೀರುಳ್ಳಿ ಪಾಡೋಡು ಬೊಕ್ಕ ಒಂತೆ ಕರಿಬೇವುದ ತಪ್ಪುಲ ಪಾಡ್ದು ಎಡ್ಡೆ ಫ್ರೈ ಮನ್ಪೊಡು. ಬೊಕ್ಕ ಐಕ ಒಂಜಿ ರಡ್ಡು ಪುಂಡಿದಾತ ಪೆರೆದೀತನ ತಾರಾಯಿ ಪಾಡ್ದು ಐನ್ಲ ಸರೀಟೆ ಫ್ರೈ ಮನ್ಪೊಡು. ಸೊ ಎಡ್ಡೆ ಫ್ರೈ ಆಯ್ನ ತಾರಾಯಿನ ನಿಖಿಲ್ ಕೂಡ ಕಡೆಯೋಡೊಂದಿಚ್ಚಿ ಅಂಚನೆ ಸುಕ್ಕಗ್ಲ ಪಾಡೊಲಿ. ಬೊಕ್ಕ ಐಕೊಂಜ ಅರ್ಧ ಚಮಚದಾತ ಮಂಜಲ್ದ ಪೊಡಿಲ ಪಾಡ್ದು ಫ್ರೈ ಮಂತದ್ದು ತೀಲೆ. ನನ್ನ ಸುಕ್ಕದ ಮಸಾಲೆ ಎಲ್ಲ ರೆಡಿ ಮನ್ಪೊಡು. ಐಕ್ ಮಿಕ್ಸಿ ಜಾರ್ಗ್ 3 ಚಮಚದಾತ ಕೊತ್ತಂಬರಿ, ಒಂಜಿ ಚಿಟಿಕೆದಾತ ಮೆತ್ತೆ, ಒಂಜಿ ಅರ್ಧ ಚಮಚದಾತ ಜೀರಿಗೆ, ಒಂತೆ ಪುಳಿ, ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ, 3-4 ಪೀಸ್ ಬೆಳ್ಳುಳ್ಳಿ, ಕೆಂಪುದ ಮುಂಚೆ ಒಂಜಿ ಎನ್ಮರ್ದ ಪತ್ತು ಪಾರ್ದು ಚೂರು ನೀರು ಪಾರ್ದು ಕಡೆಯೋಡು. ಮುಲ್ಪಲ ಅಂಚನೆ ದುಂಬೆ ಪೊತ್ತು ದಿತ್ತಿನ ಸಾಮಾನ್ಯ ಪಾಡೊಂದುಲ್ಲೆರು. ಬೇಯ್ತಿದಿನ ಮರವಾಯಿಗ್ ಮುಲ್ಪ ಒಂಜಿ ನೀರುಳ್ಳಿನ ಎಲ್ಲೆಲ್ಲಿಯ ಕಟ್ ಮಂತದು ಪಾರ್ದು ಎಡ್ಡೆ ಬೇಯ್ಪಾವುಂದುಲ್ಲೆರು. ಆ ವಾಯಿ ಬೊಕ್ಕ ಕಡೆದೀತಿನ ಅರೆಪುಲ್ನ ಪಾರ್ದು ಒರ ಎಡ್ಡೆ ಕೊದ್ದಿಯಾವಡು. ಚೂರು ಕೊದ್ದಿದ ಬೊಕ್ಕ ಫ್ರೈ ಮಂತದೀತಿನ ನೀರುಳ್ಳಿ, ಬೇವು ಸೊಪ್ಪು, ತಾರೈ ಐನ್ಲ ಪಾರ್ದು ಎಡ್ಡೆ ಒರ ಮಿಕ್ಸ್ ಮನ್ಪೊಡು. ಅಂಚೆನೆ ಐತ ನೀರ್ ಆಚೆರೆಗ್ ಬುಡ್ಲೆ. ಸುಕ್ಕ ಆಜೊಂದು ಬನ್ನಗ ಐಕ ಚೂರು ಉಪ್ಪು ಬೋಡೊಂದು ಲಾಂಡ್ ಐಕೊಂತೆ ಕಲ್ಲುಪ್ಪುಲ್ನ ಮುಲ್ಪ ಪಾಡೊಂದುಲ್ಲೆರು. ಸುಕ್ಕ ಆಜಿದಾಯಿ ಬುಕ್ಕ ಒಂಜಿ ಒಗ್ಗರಣೆದ ಪಾತ್ರೆಡು ಒಂತೆ ತಾರಾಯ್ದ ಎಣ್ಣೆದೆ ತೊಂದು ಒಂಜಿ ಅರ್ಧದಾತ ನೀರುಳ್ಳಿನ ಎಲ್ಲಿಯ ಕಟ್ ಮಂತದ ಐಕ ಪಾಡ್ದು ಎಡ್ಡೆ ಫ್ರೈ ಮಂತದು ಸುಕ್ಕ ಒಂಜಿ ಒಗ್ಗರಣೆ ಕೊರ್ಲೆ. ಮಸ್ತ್ ರುಚಿ ಆಯ್ನ ಮರವಾಯ್ದ ಸುಕ್ಕಲ ರೆಡಿ ಆಪುಂಡು. ಗಂಜಿದೊಟ್ಟಿಗಂತೂ ಎಡ್ಡೆ ಕಾಂಬಿನೇಷನ್. ನಿಕ್ಲೆ ಮಾತ ಇಂಕಲ ಇನಿತಾಡಿಗೆ ಇಷ್ಟ ಆತನಂದು ಎನ್ನುವೆ. ಅಂಚನೆ ಈ ರೆಸಿಪಿನ ನಿಕ್ಲ ಫ್ರೆಂಡ್ಸ್ ನೊಟ್ಟುಗೋ ಫ್ಯಾಮಿಲಿ ದೊಟ್ಟುಗ್ಲ ಶೇರ್ ಮನ್ಪುಲೆ.
ನನೊಂಜಿ ಕುಡ್ಲದ ಎಡ್ಡೆ ಅಡಿಗೆ ದೊಟ್ಟುಗು ಎಂಕಲ್ ನಿಕ್ಲೆಗ್ ವಾಪಸ್ ತೆಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.